ಹಾಯ್ ಯಾನಿನಿ ನಿಗಲಿಗೆ ಒಂಜಿ 10 ನಿಮಿಷದಲ ನೂಡಲ್ಸ್ ರೆಡಿ ಮಲ್ತ್ ತೋಜಾವೆ. ಮಸ್ತ್ ಟೇಸ್ಟ್ ಆಪುಂಡು ವರ ಒಂದೆನ್ ಟ್ರೈ ಮಲ್ಪಲೆ ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ. ಎನ್ನ ಓ ನೂಡಲ್ಸ್ ದೆತೊಂದೆ ತುಲೆ ಉಂದು ಅಕ್ಕ ನೂಡಲ್ಸ್ ದೆತೊಂದೆ ಎನ್ನು ಇಂದು ಪೂರ ಮಲ್ತೊಂದು ಅರ್ಧ ಪ್ಯಾಕೆಟ್ ದತ್ ಮಲ್ಪೊಯನು. ಐಕ್ ಫಸ್ಟ್ಗ್ ಒಂಜಿ ತೂಪುಡಿಯನು ನೀರು ದೀತೆ ಐಕ್ ಒಂಚೂರು ನೀರು ಬೆಚ್ಚಾಕಿನ ಎಣ್ಣೆ ಬೊಕ ಉಪ್ಪು ಪಾಡ್ವೆ ಅಂಟರೆ ಬಲ್ಲಿ ಪಂದ್ ಅಂಚ ಒಂಚೂರು ಬಾಯ್ಲ್ ಮಲ್ತದು ನೂಡಲ್ಸ್ ತೂಲೆ ರೆಡಿ ಮಲ್ತದ್ದು ದೀತೆ ಅರ್ತು ದೀತೆ ನೀರು ಪೂರ ಅರ್ತದು ದೀತೆಯನು. ಒಂದಿನ ಫಸ್ಟ್ ಮಲ್ತದ್ದು ತಿಂಟ ನಮಕ್ ಬೇಗ ಬೇಗ ಮಲ್ಪರೆ ಆಪುಂಡು. ಅಂಚ ನಾನು ವೆಜಿಟೇಬಲ್ಡ್ ಬೀನ್ಸ್ ಬೊಕ ಗಾಜರ್ ಕ್ಯಾಪ್ಸಿಕಮ್ ಗ್ರೀನ್ ಚಿಲ್ಲಿ ಶುಂಠಿ ಬೊಕ ಬೆಳ್ಳುಳ್ಳಿ ಅವಲಗೆ ತೊಂದೆನು ಅವೆನ್ ಪೂರ ಕಟ್ ಮಲ್ಗೆ ತೊಂದೆ ಬೇತೆ ವೆಜಿಟೇಬಲ್ ಯೂಸ್ ಮಲ್ಪೊಲಿ. ಬೊಕ್ಕ ಒಂದು ಕೋಬಿಲ ಇತ್ತಂಡ ಪಾಡುಲಿ ಎಡ್ಡೆ ಹಾಕೊಂಡು ಇಚ್ಚಂಡ ಸ್ಕಿಪ್ ಮಲ್ಪೊಲಿ. ಒಂಚೂರು ಕಡಾಯಿ ದೀತೆ ಆ ಕಡಾಯಿಗೆ ಒಂಚೂರು ಎಣ್ಣೆಲ್ಲ ಪಾಡೊಂದೇನು ಎಣ್ಣೆ ಒಂಚೂರು ಜಾಸ್ತಿ ಬೋಡಾಪುಣು 2-2 ಸ್ಪೂನ್ ದಾತ್ ಪಾಡೋನ್ಲೆ. ಇದಕ್ಕೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡ್ವೆ ಫಸ್ಟ್ ಅವು ಎಣ್ಣೆ ಬೆಚ್ಚಾತಿನೇಕ್. ಸಿಂಪಲ್ ಅದು ಇಲ್ಲಡಿ ಇತ್ತಿನ ಇಂಗ್ರೀಡಿಯೆಂಟ್ ಎಂಚ ನೂಡಲ್ಸ್ ಮಲ್ಪೊಡು ಪಂದೆ ಅನ್ನಿಗಲಂಟು ಶೇರ್ ಮಲ್ಪುನು. ಅಂಚದೊಂದು ರೆಸಿಪಿದೆಲ್ಲ ಹಾಡಿಚ್ಚಿ ಮಸ್ತ್ ಸಿಂಪಲ್ ಆಪುಂಡು ಇಪ್ಪಲ ಇಲ್ಲಡ್ ಬೋಡುಂದ ಅಂಟ ರಪ್ಪ ಮಲ್ತು ತಿನ್ನೊಲಿ. ಕ್ಯಾರೆಟ್ ಬೊಕ್ಕ ಬೀನ್ಸ್ ಎಲ್ಲ ಏನು ಪಾಡೊಂದುಲ್ಲೆ ನೆಕ್ ಬೊಕ ಕಾಯಿ ಮುಂಚಿಲ ಪಾಡೊಂಡೆ ಒಂದೇನು ಒಂಚೂರು ಎಣ್ಣೆ ಫ್ರೈ ಮಲ್ಪೇನು ಎನ್ನ ಕಿಂಜ ಕಿಂಜ ಪೀಸ್ ಮಲ್ತು ಕಟ್ ಮಲ್ದೆ ಬೇಗ ಬಾಯ್ಲ್ ಆಪುಂಡು ಬಂದು. ಬೊಕ ಜಾಸ್ತಿ ಬೇಯ್ತು ಪೋರೆ ಬಿಟ್ರೆ ಬಲ್ಲಿ ಉಂದೇನು ಹದೋಟು ಬೇಯೊಂದು ಬನ್ನನೆ ಒಂದು ಮಸಾಲ ಪೂರ ಪಾಡ್ದು ರೆಡಿ ಮಲ್ಪೊಡು. ಎಂದಲ್ಲ ನೆಕ್ ನೂಡಲ್ಸ್ ಮಸಾಲದೆಲ್ಲ ಆ್ಯಡ್ ಮಲ್ತೊಂದಿಜ್ಜಿ ಚೂರು ಉಪ್ಪು ಪಾಡೊಂದುಲ್ಲೆ ತುಳಿತೆ ನೆಕ್ ರುಚಿಗೆ ಎದ್ ಪೋಡು ತರಕಾರಿಗೆ ಆತೆ ಉಪ್ಪು ಪಾಡೊಂದುಲ್ಲೆ ಏನು. ಇತ್ತೆ ಅನ್ನಕ್ಕೆ ಕ್ಯಾಪ್ಸಿಕಮ್ ಪಾಡೊಂದುಲ್ಲೆ ಶಿಮ್ಲಾ ಮಿರ್ಚಿನ ಇತ್ತೆ ಪಾಡೊಂದುಲ್ಲೆ ಒಂದೇನು ಬೇಗನೆ ಪಾಂಡು ಒಂದು ಮಸ್ತ್ ಬೇಯ್ತು ಪೋತಿಪ್ಪುಂಡು ನೆತ್ತ ಟೇಸ್ಟ್ ಬೇತೆನೆ ಆಪುಂಡು ಎಡ್ಡೆ ಆಪುಜಿ ಸೊ ಒಂದು ಒಯ್ಯು ಒಂದು ನಮ್ಮ ರೆಸಿಪಿಗೆ ಯೂಸ್ ಮಲ್ಪೋಡಲ್ಲ ಒಂದು ವೆಜಿಟೇಬಲ್ ಅಂತೆ ಲಾಸ್ಟ್ ಡೇ ಪಾಡೋಡು ಆಪುಂಡು ಅದಾಗ ಒಂದು ಜಾಸ್ತಿ ಬೇಯ್ದಿಪ್ಪುಜಿ ಎಡ್ಡೆ ಆಪುಂಡು. ಇತ್ತೆ ಒಂದು ಪೂರ ಪಾಡ್ದಾಂಡು ಇತ್ತೆ ಒಂಚಿ ಸೋಯಾ ಸಾಸ್ ಪಾಡಿಯೆ ಒಂಜಿ 3/4 ಸ್ಪೂನ್ ದಾತ್ ಸೋಯಾ ಸಾಸ್ ಪಾಡೊಂದೇನು. ಅಂಚನೆ ರೆಡ್ ಚಿಲ್ಲಿ ಸಾಸ್ ಬೊಕ ಗ್ರೀನ್ ಚಿಲ್ಲಿ ಸಾಸ್ಲ ಪಾಡೊಂದೆ ಇತ್ತೆ ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡೊಂಡೆ ಬೊಕ ರೆಡ್ ಚಿಲ್ಲಿ ಸಾಸ್ಲ ಪಾಡೊನ್ವೆ. ಒಂದು ನಿಗುಲು ಎಂಚ ಖಾರ ತಿನ್ಪರು ಐಟಮ್ ಇತ್ತು ಪಾಡೊನ್ಲಿ ಖಾರ ಜಾಸ್ತಿ ಬೋಡಂಡ ಜಾಸ್ತಿ ಪಾಡೊನ್ಲಿ ಕಮ್ಮಿ ಬೋಡಂಡ ಕಮ್ಮಿಲ ಪಾಡೊನ್ಲಿ ಎಂಚ ಖಾರ ತಿನ್ಪರು ಅಂಚ ಪಾಡೊನ್ಲಿ. ಚೂರು ವಿನಿಗರ್ ಪಾಡೊಂಡೆ ಒಂಜಿ 2-3 ಡ್ರಾಪ್ಸ್ ದಾತೆ ಆತೆ ಅನ್ ಟೊಮೆಟೊ ಕೆಚಪ್ ಯೂಸ್ ಮಲ್ತೊಂದಿಜ್ಜಿ ಅಂಚ ಚೂರು ವಿನಿಗರ್ಲ ಪಾಡೊಂಡೆ ನೆಕ್ ಪೂರ ಪಾಡ್ದೆ ಬೊಕ ಸರಿ ಮಿಕ್ಸ್ ಮಲ್ತೊನ್ವೆ ವೆಜಿಟೇಬಲ್ ದೊಟ್ಟುಗು. ಒಂದು ಕ್ವಿಕ್ ರೆಸಿಪಿ ಫಟಾಫಟ್ 10 ನಿಮಿಷದಲ್ಲೇ ರೆಡಿ ಆಪುಂಡು ನೂಡಲ್ಸ್ ಪೂರ ಕಂತಿತ್ತಿನ ಇತ್ತಿನಂದಾಂಡ. ಇತ್ತೆ ಅನ್ನೆಕ್ ನಿಕಲ್ಡ ನೂಡಲ್ಸ್ ಮಸಾಲ ಇತ್ತನ ಪಾಡೋಲಿ ನೂಡಲ್ಸ್ ಮಸಾಲ ಇತ್ತಿಜಿ ಅನ್ ಪಾವ್ ಭಾಜಿ ಮಸಾಲ ಇತ್ತನ ಅವೆನ್ ಆ್ಯಡ್ ಮಲ್ದಿನ್ನೆಕ್ ಅವು ಮಸ್ತ್ ಎಡ್ಡೆ ಟೇಸ್ಟ್ ಆತುಂಡು ಐಕೋಸ್ಕರ ಅನ್ನಿಗಲಂಟು ರೆಸಿಪಿ ಶೇರ್ ಮಲ್ತೆ. ನೂಡಲ್ಸ್ ಮಸಾಲ ಎಂಡ ಕಂದಿನ ಇತ್ತಿಜಿ ಎಂಕ್ ನೆನಪುಲ ಇತ್ತಿಜಿ ಅಂಚ ಅದು ಏನು ಮಸಾಲ ಉಂಡ ಅಂದೆನ್ನೆ ಇವಾಗ ಮಸಾಲ ಇತ್ತಿಜಿ ಅದಾಗ ಏನು ಉಂದೇನು ಪಾಡ್ದು ಟ್ರೈ ಮಲ್ತೆ ಮಸ್ತ್ ಎಡ್ಡೆ ಅಂಡು ನಿಗುಲ್ಲ ಟ್ರೈ ಮಲ್ಪಲೆ ಇತ್ತೆ ನೂಡಲ್ಸ್ ಪೂರ ಪಾಡ್ದು ಮಿಕ್ಸ್ ಮಲ್ಪೆ ರೆಡಿ ಅಂಡು ನೂಡಲ್ಸ್ ಏನು ಪಂಡತೆ 10 ನಿಮಿಷದಲ್ಲೇ ಆಪುಂಡು ಮಾತ್ರ ಕಂದಿದಿನ ನೂಡಲ್ಸ್ ಪೂರ ಇಪ್ಪೋಡು ಚಿಂದಾಂಡ ನಿಗುಲ್ಲಕ್ಕೆ ಏನಾರು ಎಂಚ 10 ನಿಮಿಷ ರೆಡಿ ಆಪುಂಡು ಬಂದು. ಬೊಕ ಒಂದು ಟಿಫಿನ್ ಬಾಕ್ಸ್ಗೆ ಜೊಕ್ಲೆಗ್ ಚೂರು ಮಂಗಟರಿಗೆ ಬೊಕ ಬೈಯದನ್ನ ನಮಕ್ಲ ತೊಡು ಅಂಡ ತಿನ್ರೈಗ್ ಮಸ್ತ್ ಎಡ್ಡೆ ಆಪುಂಡು. ಒಂದು ರೈಸ್ ನೂಡಲ್ಸ್ಲ ಇಂಚನೆ ಮಲ್ಪರೆ ಆಪುಂಡು. ಸರಿ 2 ಸ್ಪೂನ್ಗೆ ತಂದು ಮಿಕ್ಸ್ ಮಲ್ಪೆ ಒಂದು ಪಾವ್ ಭಾಜಿ ಮಸಾಲ ಪಾಡ್ದೈತೆ ಅಂಚದ್ದು ಬೇತೆನೆ ಟೇಸ್ಟ್ ಆತಂಡು ಭಾರಿ ಶೋಕ ಆತಂಡು ಖಾರ ಖಾರ ಅದು ಸ್ಪೈಸಿ ಜಾಸ್ತಿ ತಿನ್ಪಿನ ಕಲಿಗೆ ಜಾಸ್ತಿ ಎಡ್ಡೆ ಇಷ್ಟ ಪಂದೆ ನಿನ್ವೆ ಒಂದು ಮಸಾಲ ನಮ್ಮ ಜಾಸ್ತಿ ಪಡೋಡ್ನ ಜಾಸ್ತಿ ಸ್ಪೈಸಿ ಆಪುಂಡು
ಕಮ್ಮಿ ತಿನ್ಪಿನಗುಲ್ಲ ಕಮ್ಮಿಲ ಮಸಾಲ ಪಾಡೊನೊಲ್ಲಿ ಆಂಡ ಕಲರ್ಲ ಎಷ್ಟ್ ಶೋಕ್ ತೋಜುಂಡು ನಿಕಲೆ ಅಂಚನೆ ಟೇಸ್ಟ್ಲ ಮಸ್ತ್ ಸೂಪರ್ ಆತುಂಡು ವರ ನಿಕುಲ್ಲ ಟ್ರೈ ಮಲ್ಪಲೆ. ಏನು ಮಸಾಲ ಇಜ್ಜಿ ಪಂದ್ ಪಾವ್ ಭಾಜಿ ಮಸಾಲ ಪಾಡ್ದೀನಿ ಪಾಡ್ನಾಗ ಎಣ್ಣೆ ಒಂದು ಎಡ್ಡೆ ಟೇಸ್ಟ್ ಬರ್ಪುಂಡ ಇಚ್ಚಂದ ಅಂಡ ಸೂಪರ್ ಟೇಸ್ಟ್ ಆತು ನಂಚದ್ ನಿಕುಲ್ಲ ಟ್ರೈ ಮಲ್ಪಲೆ ವರ ಒಂದಿನ ಚೈತೆ ನೂಡಲ್ಸ್ ರೆಡಿ ಆತುಂಡು ನೆಕ್ ಸ್ಪ್ರಿಂಗ್ ಆನಿಯನ್ ಇತ್ತಂಡ ಅವಿನ ಕಟ್ ಮಲ್ತ್ ಪಾಡೊಲಿ ಯಾನದ ಮುಂದು ಪಾಡೊಂದುಲ್ಲೆ ಧನಿಯಾ ಪಾಡೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪು ಲೇತ್ ಶೋಕ್ ಅದು ರೆಡಿ ಆಂಡ್ ನೂಡಲ್ಸ್ ರೆಡಿ ಆತೀನಿ ಇನ್ನು ಪ್ಲೇಟ್ ಪಾಡೊಂದೈಕ್ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ದೆ. ಒಂದು ವಿಡಿಯೋ ಇಷ್ಟ ಒಂಚೂರು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಓಕೆ ಬಾಯ್.